ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಒಂಜಿ ದಿನ ತನಿಷೆಗ್ ಬಂಗಡ್ ಕಲ್ಪಾದು ಮುಂಡ ಎಲ್ಲ ಒಂಜಿ ಲಾಸ್ಟ್ ಎಕ್ಸಾಮ್ ಇಂಗ್ಲೀಷ್ ಸಬ್ಜೆಕ್ಟ್ ಒಂಜಿ ಆಂಡ ಬೊಕ ಒಂತೆ ದಿನ ಆರಾಮದ್ ರಿಲ್ಯಾಕ್ಸ್ ಅದು ಪೊಲಿ ತಿಂಡಿ ಎಕ್ಸಾಮ್ಗೆ ಓದರೆ ಪೂರ ಇತ್ತುಂಡ ತಿಂಡಿ ಉಂಡತೆ ಆಯ್ತು ತಿನ್ಪುನು 1 ಗಂಟೆ ತಿನ್ಪೆ ಬೋರ್ಡಂದೆ ಟೈಮ್ ನೂಕುನು ಟೈಮ್ ನೂಕುಂಡ ಆಯ್ಗು ಟೈಮ್ ಯಾವುಜಿ ಬೇಗ ಬೇಗ ಓದೋದು ಕುಲ್ಲಲಿ ಪೂರ ಮಂಡೆಗೆ ಪೋಪುನನೇ ಇಜ್ಜಿ ತಿನ್ನೋಂದುಲ್ಲೆ ಕಾಡ್ ಕೊರ್ತೆ 8:30 ಇತ್ತೆ 9-10 ಆಂಡು ನಾನೆಲ್ಲ ತಿನ್ನೋಂದುಲ್ಲೆ ಅಂಚ ಬಲೆ ಇಂತ ವಿಡಿಯೋ ಶುರು ಮಲ್ಪುಗ ಅಟಿಲ್ ಮಲ್ಪುಡು ದಾದ ಮಲ್ಪುಡನ್ ಗೊತ್ತಾಯ್ಜಿ ಆಯ್ಡಕ್ಕೆಂಡೆ ಆಯ್ ದಾಲೆ ಪನೊಂದುಲ್ಲೆ ದಾಲ್ ಮಲ್ಪರೆಗ್ ಮನಸ್ಸಿಜ್ಜಿ ಬೇತೆ ದಾದ ಮಲ್ಪುಡನ್ ತೋಡ್ ಫ್ರಿಜ್ ಓಪನ್ ಮಲ್ತು ತೂಪೆ ಆಯ್ತು ದಾದ ಮಾತ ವೆಜಿಟೇಬಲ್ಸ್ ಒಂದು ತೂದು ಬೊಕ್ಕ ಡಿಸೈಡ್ ಮಲ್ಪುವೆ ಅಡ ಒಂದು ಚೂರಂಡೆಲ್ಲ ದಾಲ್ ಪಡೋಡು ಇಜಿಂಡ ಅರೆಪುದ ಮಲ್ತುಂಡ ಆಯ್ ತಿನ್ಪುಜೆ ಬೊಕ್ಕ ಅಂಚ ಅಟಿಲ್ ಮಲ್ಪರೆ ಮಸ್ತು ದಸಿನ ಅವನುಂಡು ಆಂಡಲ ಅಟಿಲ್ ಮಲ್ಪೊಡೆ ಬಂಜಿಕ್ ತಿನ್ನೋಡತೆ ಬೊಕ್ಕ ಕೋರಿ ಲಾಲಿಪಾಪ್ ಕಲಪಾದಿನ ನನಲ ಒಂತೆ ಫ್ರಿಜ್ಜುಡುಂಡು ಅಂಚ ಅವು ಉಂಡು ಒಂಜಿ ಕಚ್ಪು ಮಲ್ತುಂಡ ಯಾವುದು ರಾತ್ರಿ ತೂಕದ ಅದ ಅಪ್ಪುನಂದು ಇನ್ನಿತ ವಿಡಿಯೋ ಶುರು ಮಲ್ಪುಗ ಡೈಲಿ ವ್ಲಾಗ್ ಆದಪ್ಪು ಇನ್ನಿತ ದಾದ ಕತೆ ಲೆಟ್ಸ್ ಸಿ. ಅಂತೂ ಫ್ರಿಡ್ಜ್ ಓಪನ್ ಮಲ್ಪುನಾಗ ಎಂಕ್ ತಿಕ್ಕಿನಿ ಸೊಪ್ಪು ನೀಟದ್ದು ದೆಕ್ಕದು ಮೂರ್ದೀತೆ ಸೊ ಡಿಸೈಡ್ ಮಲ್ತಿಂದಾದ ಇನ್ನು ಮಧ್ಯಾಹ್ನ ಕಜುಪು ಪಂಡ ಸೊಪ್ಪು ಸಾರು ಡನ್ ಮಾತ ಬೇಲೆಲ ಆಂಡು ಅಲ್ಲೇ ಕುಕ್ಕರ್ಡು ನುಪ್ಪುಗದೀತೆ ಒಂಜಿ ವಿಸಿಲ್ ಆಂಡು ಬೇತೆ ಮಾತ ಫಿನಿಶ್ ಆತುಂಡು ಟೈಮ್ ಆತುಂಡು 12 o'clock ಕತ್ತಲೆ ಉಂಡು ದಾಯ ಪಂಡ ಪಿದಾಯಿ ಮುಗಲ್ ದೊಂಬಿಜ್ಜೀನಿ ಬರ್ಸ ಇಜ್ಜಿ ಬಟ್ ಮುಗಾಲ್ ಉಂಡು ಬರ್ಸ ಬರುವದಾದನ. ಗುಡ್ ಮಾರ್ನಿಂಗ್ ಒಂದಿತ್ತೆ ನೆಕ್ಸ್ಟ್ ಡೇ ಕಾಂಡೆ ಕೆತ್ತಿದ ಪುಲಿ ಮುಂಚಿ ಮಲ್ಪುಗ ಅಂದ ಅಂಡ ಈಗೋಸ್ಕರ ಮಾತ ಪೊತ್ತುದಿದ್ದೆ ನನ್ನ ಕಡೆದು ಕೆತ್ತಿ ಬೇಯರೆದಿದ್ದು ಕ್ವಿಕ್ ಆದು ಕೆತ್ತಿದ ಪುಲಿ ಮುಂಚಿ ಮಲ್ಪುನು. ಕೆತ್ತಿದ ಪುಲಿ ಮುಂಚಿ ರೆಡಿ ಆಂಡು ಕೊದ್ದಿನ ಬತ್ತಿನ ಮಾತ್ರ ನಾನು ಒಂಚೂರು ಕೊದ್ದಿಯರೆ ಬಿಡ್ಬೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಬಿಡ್ದೆ ಸೊ ಕೆತ್ತಿದ ಪುಲಿ ಮುಂಚಿ ರೆಡಿ ಆಂಡು. ನೆಕ್ಸ್ಟ್ ಯಾನ್ ಒಂದು ಬೇಲೆ ಮಲ್ತೊಂದುಲ್ಲೆ ದಾದ ಪಂಡ ಈ ರೂಮುಗು ಮಾತ ಬೆಡ್ಶೀಟ್ ಪಿಲ್ಲೋ ಕವರ್ಸ್ ಮಾತ ಪಾಡೊಂದುಲ್ಲೆ ಮಮ್ಮಿ ಪ್ರೀವಿಯಸ್ ನೈಟ್ ಈ ರೂಮ್ದ ಬೆಡ್ ಸ್ಪ್ರೆಡ್ ಪಿಲ್ಲೋ ಕವರ್ಸ್ ಮಾತ ದಿತ್ತದು ವಾಶಿಟ್ ಪಾಡ್ದಿತ್ತೇರು ಬೊಕ್ಕ ಯಾನ್ ಎನ್ನೆ ಇನಿ ದಾಯೆ ಅರ್ಜೆಂಟ್ ಮಲ್ಪುನು ಮಲ್ಲ ಇಜ್ಜಿ ಎಲ್ಲೆ ಪಾಡುಗ ಎಂಚನೋ ಅವು ಕತ್ತಲೆಗ್ದೆ ಇದ್ದಿನಾರು ರಾತ್ರಿ ಅಂತೂ ಎಲ್ಲ ಜಿಪ್ಪು ಜೇರತ ನೆಕ್ಸ್ಟ್ ಡೇ ಮಲ್ಪುಗ ಅಂದೆನ್ನದು ಇನಿ ಸೆಟ್ಟಿಂಗ್ ಬೇಲೆ ಮಲ್ತೊಂದು ಬಂದಾಗ ಈ ರೂಮುಗೆ ಎಂಟ್ರಿ ಕೊಡ್ತೆ ಯಾನು ಫ್ರೆಶ್ ಆದ ಅರ್ಧ ದಿನ ಬೆಡ್ಶೀಟ್ ಪಿಲ್ಲೋ ಕವರ್ಸ್ ಮಾತ ಪಾಡ್ದೆ ಎಂಕಲ್ಲ ರೂಮ್ದೆಲ್ಲ ಮಲ್ಪುಡ ಅವನಾನೋರ ಮಲ್ಪೆ ಇತ್ತೆ ಸದ್ಯಕ್ಕೆ ಈ ರೂಮ್ದ ಬೇಲೆ ಆಂಡು. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಒಂದಿತ್ತೆ ನೆಕ್ಸ್ಟ್ ಡೇ ಅರ್ಜೆಂಟ್ ಬೇಲೆ ಮಲ್ತೊಂದಲ್ಲೇ ಗಾಯಪಣ್ಣ ದೂರ ನಾವು ಪಿದಾಯಿ ಪೋರೆ ಉಂಡು ಫ್ರೈಡೇ ಸೊ ಕ್ವಿಕ್ ಆದ ಬೇಲೆ ಮಾತ ಫಿನಿಶ್ ನನ್ನ ಆಂಡು ಆಲ್ಮೋಸ್ಟ್ ಸೆಟ್ಟಿಂಗ್ ಬೇಲೆ ಅಂತೆ ಉಂಡು ಐಕೊಂಜಿ ಹಾಫ್ ಆನ್ ಅವರ್ ಟೈಮ್ ಕೊರೋಂಡ ಆಪುದು ఒక ಕ್ವಿಕ್ ಆಗಿ ಪಿದರ್ದು ಪೋರೆ ಉಂಡು ಹೌಸ್ ಹೆಲ್ಪ್ ಬರ್ತದು ಮಾಪಿಂಗ್ ಸ್ವೀಪಿಂಗ್ ಮಾತ ಆಂಡೆ ಬೇಲೆನ್ ಪೆಂಡಿಂಗ್ ದಿದ್ದು ಪೋರೆ ಮನಸ್ಸಿಚ್ಚಿ ಮಾತ ಮಲ್ತುಕೊಂಡು ಸಮಾಧಾನ ಅಂಚ ಕ್ವಿಕ್ ಅದು ಫಾಸ್ಟ್ ಆಗಿ ಮಲ್ತೊಂದು ಮೆಲ್ಲಕ್ಕ ಬರ್ತೀನಿ ಪೋರೆ ಬಿಟ್ಟ ಬೇಗ ಬ್ರಷ್ ಬಂತಿದ್ದು ಇದರಲ್ಲಿ ಟಾಟಾ ಮ್ಯಾಗಿ ಟೆನ್ಷನ್ ಬಾಲೆ ಯಾನೇ ಅರ್ಜೆಂಟ್ ಇಟ್ಟಿದ್ದಾರೆ ಬೊಚ್ಚಿ ನೋ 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 ಯಾನ್ ಪೂರ ದೆಕ್ಕಿದ್ದಿತ್ತು ಯಾನ್ ದೆಕ್ಕದೆ ಪೂರ ಇದ್ದಾರೆ ಯಾನ್ ಮಾಡ್ತೀನಿ ಯಾನೇ ಬೇಗ ಫಸ್ಟ್ ಪೋರ್ ಬ್ರಷ್ ಮಾಡಿ ಮ್ಯಾಗಿ ಅಂಚ ಗ್ಯಾಸ್ ಅಡಿயில் வச்சு 1 minute ಆಂಡ್ ಅವಳ ಪೆಂಡಿಂಗ್ ದಿಂಡ ಉಂಡತ್ತೆ ಅವಳ ಪೋಯಿನೋದು ಅವೇ ತಿರ್ಗೋಗಿತ್ತು ಯಾನೇ ಅವು ಬೇಲೆ ಮಲ್ತಿಜಿ ಇಂದು ಬೇಲೆ ಮಲ್ತಿಜಿ ಅವು ಪೆಂಡಿಂಗ್ ಉಂಟು ಅಂತ ಹಾಕ್ಬಿಟ್ಟು ಐಕೆ ಪೂರ ಮಲ್ತೇ ಪೋಂಡ ಸಮಾಧಾನ ಪೂರ ಕ್ಲೀನ್ ಆಯ್ಬೋಕೆ ಎನ್ನ ಮಗನ ಮ್ಯಾಗಿ ಗರ್ವ ಮಾಡ್ಕೊಂಡು ಕಿಚನ್ ಕ್ಲೀನ್ ಆಯ್ಬೋಕ ಅವು ಅಂಚೆನೆ ಒಪ್ಪುಡು ఒక పిర క్లీన్ అయ్యి ఒక పిర ಬೇರೆ ಮಲ್ಪರೆ ಉದಾಸೀನ ಹಾಕಿ ಅಂತ ತೋಚೊಂದು ಇಚ್ಚತ್ತ ಕಲಿಗೆ ಅಂಚ ಆಂಡ್ ನನ್ನ ಬೇಗ ಪಿದಡ್ನು ತುಕ ಒಂಜಿ ಅರ್ಧ ಗಂಟೆ ಬೋರ್ಡವ ಮಾತ ಸೆಟ್ ಮಲ್ಪರೆ ಬೊಕ್ಕ ಕ್ವಿಕ್ ಆಗಿ 10 minutes ಪಿದಾಡ್ ಪೋಪುಡು ದೂರ ಪೋಪುನು ತೂ ಒಂದು ಪ್ಲೇ ವಿಡಿಯೋ ಗೊತ್ತಾಪುಜ ಗೊತ್ತುಜಿ ಬಟ್ ವಿಡಿಯೋ ತಗೊಂಡು ಪ್ಲೇ ಗೋಡೆ ಕಲ್ಲ ರೂಮ್ ತುಲೆಗೆ ಸರಿ ಮಲ್ಪುಗ
ಮೂಲಂತೂ ದಿನಾ ಕುಂಟು ಹಾಳು ಮಲ್ತುದುಪ್ಪೆ ನಮಗೆ ಮತ್ತೆ ಪೂರ ಸರಿ ಮಲ್ತದಿಯೇ ದಿನೋಲ ಸೆಟ್ ಮಲ್ಪುನನೇ ಬೇಲೆ ಈ ಒಂಜಿ ಪಾಟುನ ಆ್ಯಂಡ್ ಇಟ್ಸ್ ಡನ್ ದಿನೋಲ ಪಗನೆ ಸರಿ ಮಲ್ತುನ ನೀಟದು ಉಪ್ಪು ನಿಜ್ಜಿಂಡ ಗಜಬಿಜಿ ಅಪ್ಪುಣು ಒಬ್ಬ ಓಕೆ ಆಂಡ್ ಎಕಡೆಂಚ ಇತ್ತಂಡು ಇತ್ತೆಂಚ ಅಂತೂಲೆ ಒಂದೊಂಜಿ ಕೋಲು ಮುಲ್ಪ ದಿಯೋಡಾಪುಣು ದಾಯಪಂಡ ಸ್ವಿಚ್ ಅಲ್ಪ ಉಂಡು ಕಾಟ್ ಇಂಚ ಶಿಫ್ಟ್ ಆಗಿ ಬೊಕ್ಕ ಸ್ವಿಚ್ ಎಕ್ಕುಜಿ ಅಂಚಾದ ಈ ಕೋಲ್ ಯೂಸ್ ಮಲ್ತದು ಆಫ್ ಆನ್ ಪೂರ ಮಲ್ಪುದು ಅದು ಕೋಲ್ ಮೂಲ ಎಪ್ಪುಂಡು ಅಲ್ಲ ಈ ಡ್ರೆಸ್ ಪಾಡಿಯಾನ ನನ್ನ ಮಾತ ರೆಡಿ ಆರೆ ಉಂಡು ಹೇರ್ ಸ್ಟೈಲ್ ಮನ್ಪರೆ ಉಂಡು ಮಾತ ಪಾಡ್ರೆ ಉಂಡು ಲೆಟ್ಸ್ ಗೆಟ್ ರೆಡಿ ಓಕೆ ಪಿದಾಡ್ದುಲ ಅಂಡು ಬೆಗರ್ದುಲ ಅಂಡು ದಾಲ ಪ್ರಯೋಜನ ಇಜ್ಜಿ ಪಿದಾಡ್ದು ಬರ್ಸ ಬತ್ತಂಡ ಖಾಲಿ ಬರ್ಸ ಇಜ್ಜಿಂಡ ಶೆಕೆನೆ ನಮ್ಮ ಊರುಡು ಅಂತೂ ಪಿದಾಡ್ದಾಂಡು ಡ್ರೆಸ್ ತೂಯರತ್ತೆ ಸೀರೆ ತುಟ್ಟುಗಾಂದ ಎಣ್ಣೆ ಬುಕ್ಕ ದಾಯಿಗ ಒಂಚೂರು ಪೂರ್ ಜಾಸ್ತಿ ಉಪ್ಪುನತೆ ಅಲ್ಪ ಮಸ್ತ್ ಪೊರ್ತು ಸೀರೆ ತುಟ್ಟೊಂದು ಕಿರಿಕಿರಿ ಆಪುನ ಅಂದ್ರೆ ಸಿಂಪಲ್ ಅದೊಂಜಿ ಸಲ್ವರ್ ಪಾಡ್ದು ಪಿದಾಡಿಯೇ ಸೊ ಬಲ್ಲೆ ಇತ್ತೆ ಪೋಯಿ ಏರೇರ್ ಪೋಂದುಲ್ಲ ಅದಾದ ಕತೆ ವೀಡಿಯೋ ತಗೊಂಡು ಪುಲಿ ಗೊತ್ತಾಪುಂಡು ಅಲ್ಲ ಆಯ್ತಾ ಮುಸುಟ್ಟುತ್ತಲ್ಲ ಪೂರಾ ಪಿದಾಡ್ದ ದೂರ ಹಂಗೊತ್ತುಜ್ಜಿ ಪೂರ ಪಿದಾಡ್ದ ಬಲ್ಪುತ್ತಲ್ಲ ಅದು ವಿಡಿಯೋ ಬಂತು ಓಕೆ ಅಂಕುಲಿತೆ ಬತ್ತು ಮುಟ್ಟಿಯ ದೂರ ಪೋಪುಂದ ಅದಕ್ಕತೇವೇನು ಮಾತೆ ಅನ್ನಿಕಲಿಗೆ ನೆಕ್ಸ್ಟ್ ಬ್ಲಾಗ್ ಶೇರ್ ಮಲ್ಪೆ ಅವೇ ನೆಕ್ಸ್ಟ್ ಬ್ಲಾಗ್ ಶೇರ್ ಮಲ್ಪೆ ಇನ್ನಿತ ವಿಡಿಯೋ ಈತೆ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಇರೋದಕ್ಕೂ ಆಯ್ನಾತು ಬೇಕಾ ಬಾಯ್